ಪೂರ ತಲ್ಲ ತಲ್ಲ ಮಾಡ್ತೀನಿ ಕಲಾಂಕ್ ಬರ್ತಲ್ಲ ಇದೆಲ್ಲ ಕೂಡ ದಿಕ್ಕು ಕಲಾಂಕಿ ದೆಂಜಿಯಾ ಚಿಂಟು ಅಂಚಿಂತು ಕೊಗ್ಗಿಡು ನೆಂದ್ರ ಬಿಳಿದುಗ ಯವ್ವೋ ಬಜ್ಜಿ ಬಜ್ಜಿ ಜಂಜಿ ಏನು ಜುವ ಜುವ ಜಿಂಜಿ ಮಾರೆ ಅಂದ ಅಂದ ಲೆಕ್ಕ ಮಲ್ತಾರ ಲೆಕ್ಕ ಮಂತಾರ ಓ ಅಂದ ನಲ್ಲ ಇತ್ತು ಯಾಕಂದ್ರೆ ಕಲಂಕ ಮಾಡ್ತೀನಿ ಕೂಡ ನೂದು ಕಪ್ಪುದ ಮುಖ రమేష్ కవర్ పోయి కొట్టి కవర్ ఉండేది పోయి కొట్టి కవర్ ఎదురు మాత్రం बोर्ड के अपना लेंगे ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲು ಸ್ವಾಗತ. ಸೊ ನಿಕ್ಲೆ ತೋಜೊಂದಿಪ್ಪು ಏತ್ ದೆಂಜಿ ಪತ್ತದೇರು ಬಂದು ಫಸ್ಟ್ ಬರ್ಸಾಗ ಫಸ್ಟ್ ಬೊಲ್ಲಾಗ ಸೊ ಈತ್ ದೆಂಜಿ ಆ್ಯಕ್ಚುಲಿ ಅಕ್ಲು 150 ಪಣ್ಣೇರು ಟೋಟಲ್ ಮಲ್ ತನಗ 155 ದೆಂಜಿ ತನಗೆ ಸತೀಶಣ್ಣ ಮೆಕ್ಕೆಲ್ಲ ಓದ್ತೀನಿ ತುಲೆ ಎಂಚ ಮಲ್ತೊಂದುಲೆ ರೈತ ಕಡೆ ಕಾರ್ ಬಿಡದೆ ತೊಂದು ಎಂಚ ಒಂಜಿ ಜಂಜಿ ಮಲ್ತೊಂದುಲೆ ಇರ್ತುಲೆ ಎಂಕ್ಲೆ ತೂನಗನೆ ಪೋಡಿಗೆ ಆ್ಯಂಡ್ ಸೊ ಫಸ್ಟ್ ಟೈಮ್ ಅಕ್ಲೆಗ್ಲೆ ಇದು ದೆಂಜಿ ತಿಕ್ಕುನ್ಗೆ 120 ದೆಂಜಿ ತಿಕ್ಕುತ್ತನ್ಗೆ ಸೊ 155 ದೆಂಜಿ ಫಸ್ಟ್ ಟೈಮ್ ತಿಕ್ಕುನ್ಗೆ ಸೊ ಬೊಕುಲು ದೆಂಜಿ ಮಲ್ತಿನಕನೆ ಉಲಾಯ್ಡು ರಪ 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 ಸಾಮಾನು ಜೊತ್ತೊಂದು ಕಡೆ ಒಂದುಲೇರು ಇನಿ ದೆಂಜಿ ಸುಕ್ಕ ಮಲ್ತೊಂದುಲೇರು ಸೊ ಗಂಟೆ ಎತ್ತಾತನ್ ಗೊತ್ತಂಡೆ ಒರ್ಮರೆಕ್ಕ ಮಕ್ಕಳು ದೆಂಜಿ ಪತ್ತೊಂದು ಮತ್ತೀನಿ ಸೊ ರಾತ್ರಿದ ಒರ್ಮರೆತ್ತ ಬಿಡ್ತು. ಮಾತೆಲ್ಲ ಒಟ್ಟಿಗೆ ಸೇರಿದ ಮುಲ್ಪ ಅಡುಗೆ ಮಲ್ತೊಂದುಲ್ಲೇರು ತೆಂಜಿ ಸುಕ್ಕ ಮಲ್ಪನು. ಸೊ ಮಾತೆರ್ಲ ಬೈದೇರು ಸತೀಶಣ್ಣನ ಫ್ಯಾಮಿಲಿ ದಕ್ಕಲು ಸೊ ನಮ್ಮ ಒಟ್ಟಿಗೆ ಸೇರಿದ ಆ ಜಿಲ್ಲದಕ್ಕಲ್ಲ ಸೇರಿದ ಮುಲ್ಪ ದೆಂಜಿ ಮಲ್ತೊಂದುಲ್ಲೇರು ಜೆಂಟ್ಸ್ನಾಕ್ಲು ಲೇಡೀಸ್ನಾಕ್ಲು ಅಡುಗೆ ಮಲ್ತೊಂದುಲ್ಲೇರು.
ದಿಂಜಿ ಮಸ್ತ್ ಇತ್ತಿನ ಹತ್ರ ಮಲ್ಪರೆ ಚೂರು ಲೇಟ್ ಆಂಡ್ ಸೊ ನಮ್ಮ ಸಾಮಾನು ಪೂರ ಪೊಡಿ ಮಲ್ತಿನೇಟ್ ರಪ್ಪ ಆಂಡ್ 11 ಗಂಟೆದ ಪೊರ್ತುಗು ದೆಂಜಿದ ಕಜಿಪು ರೆಡಿ ಆಂಡ್ ದೆಂಜಿದ ಸುಕ್ಕ మొక్కల ఎల్లు ఎలా ఇలా దాని పిట్ట బోడా నీకు అగే రబ్దావా ಓಕೆ ನೆಕ್ಸ್ಟ್ ವ್ಲಾಗ್ ಕಂಟಿನ್ಯೂ ಮತ್ತೊಂದಿಲ್ಲ ಕೋಡೆ ದೆಂಜಿ ಪುರ ಕಜಿಪು ಪುರಾನಾಗ 16 ಗಂಟೆಗೆ ಎಂಕ್ಲು ಇಲ್ಲ ಬೈದ ಸೊ ಪಾಪ ಎಂಕ್ಲ ಉಲ್ಲ ತಿಂತ ದಿಂಜಿ ಅಂಡ ಮುಳ್ಳು ಇಲ್ಲಾಗ್ಲ ಕೊಡ್ತೀರು ಇನಿ ಕಾಣೆ ಕುರ್ನಿ ಸಂಜೆ 11 ಬೈದೆ ತುಲೆ ಬೆಚ್ಚ ಮಲ್ತೊಂದಿಲ್ಲ ಇನ್ನೊಂದು ಕಾರ್ ತುಳಿಗೆ ಏತು ಮೊಲ್ಲ ಕಾರ್ ಗೊತ್ತಿಲ್ಲ ಜೆಂಜಿದ ಕಾರ್ ನೆಟ್ಟು ಮೊಲ್ಲ ಮಾಸ ಉಂಡು ದೆಂಜಿದ ಕಾರ್ಡ್ ಒಂಬ ಕಾರ್ಡ್ ಮಸ್ತ್ ಮಾಸ ಮತ್ತೆ ನೆಟ್ಟು ನೆತ್ತ ನಡುಟು ಪೂರ ಇಜ್ಜಿ ಈತ ನಡುಟು ಪೂರ ಇಜ್ಜಿ ಕಾರ್ಡ್ ಮಸ್ತ್ ಮಾಸ ಸರಿ ಬೆಚ್ಚಾಡುವ ನೀನು ನೀನಿ ಕೊದ್ದರೆ ದೆಂಜಿ ಬನ್ಪಿನಿ ತಿನೇರ ಮಸ್ತ್ ಟೇಸ್ಟ್ ಬಟ್ ಇಟ್ಟು ಪತ್ತರ ಪೋಪಿರತ್ತೆ ಪಾಪ ಮಸ್ತ್ ಬಂಗ ಅದಾದ ಗೊತ್ತು ನಾವು ತೋಡುಡು ಎಂಚಿಂಚಿನ ಪನ್ಪೆಕ್ಕೊಂಡೆ ಸತೀಶಣ್ಣೆ ಪಿರೋಡು ಏನ ಒಂದು ಪೆರ್ಬರಿದಲ್ಲ ತಿಕ್ಕಣೆ ಇಂಕ್ಲೇಕ್ ಕೇರೆ ತಿಕ್ಕೊಂಡು ಉಚ್ಚು ತಿಕ್ಕೊಂಡು ಎಂಕ್ ಪನ್ನಗ ನಂತರ ಪೋಡಿಗೆ ಅವಳು ಆಂಡಲ ಪಾಪ ಕೋಡೆ ತುಳು ಇವತ್ತು ದಿಂಜಿ ಪಕ್ಕದ ಕನತೆ ಗೊತ್ತುಂಡೆ ಬೊಕ್ಕ ಬೊಕ್ಕೊಂಡತೆ ಅವು ಇತ್ತೆ ಲಕ್ಕದ ಬರ್ಪಿನತೆ ಮಣ್ಣು ದಡಿದ ಲಕ್ಕದ ಬರ್ಪಿನಿಗೆ ಬೊಕ್ಕ ಬೊಕ್ಕೊಂಡತೆ ಒಗ್ಗೆರೆ ಶುರುವಾಗ್ಬಿಡಿ ಕೋಡೆ ದಿಂಜಿ ಬತ್ತಿರ್ತ ಒಂಚೂರು ಪಾಪ ಎತ್ತನ್ನು ಬಂದೇರು ನನ್ನ ದಿಂಜಿ ಒಂಚೂರು ಜೋರು ಹಾಕೊಂಡಿಗೆ ಸೊ ಒಂಚ ಕೋಡೆಗ್ಲಿಗೆ ಇವತ್ತು ದಿಂಜಿ ತೆಗೆದುಕೊಂತಾನೆ 165 ದಿಂಜಿದ್ರೆ ಇಂಕ್ಲು ಐನು ಆಜಿ ಎಂಕ್ಲ ಸೇರಿ ಆಜಿಲ್ಲ ಒಂಜಿ ದೊಡ್ಡ ಒಂಜಿ ದೊಡ್ಡ ಆಜಿಲ್ಲ ಟೋಟಲ್ ಸೊ ಮಾತೆರೆಲ್ಲ ಪಾಲ್ ಕಟ್ಟಿದ್ದು ಕೊಡ್ತೇನೆ ಕೋಡೆನೆ ಸೊ ಇಂಕೊಂಡು ಮಾತ್ರ ಇನ್ನೀಗ ಅಂತೀವಿ ಕರೆಕ್ಟ್ ಬೆಚ್ಚ ಅನ್ಕೊಡಿ ಚಿನ್ನ ಪರಂಗು ಈಕೆಯನ್ನು ಓದಿದ್ದು ಬೆಚ್ಚ ಅಂಚನೆ ಗಹನಗಿರಿ ಸ್ಪೆಷಲ್ ಮಾಡ್ಕೊಡ್ಗೆ ಇನ್ನು ಹಾಫ್ ಡೇ ಸ್ಕೂಲು ಅಶಿಂದ ಬರೋದು ಇನ್ನು ಹಾಫ್ ಡೇ ಸ್ಕೂಲು ಅಂಚಾದ ಒಂಜಿ ಗಾರ್ಲಿಕ್ ಚಿಕನ್ ರೈಸ್ ಮಲ್ಪುಗ ಮೊದಲೇ ತೂಕ ಇಂಚಿನ ಹಾಕುದು ನಾನು ಇನ್ಸ್ಟಾಗ್ರಾಮಡು ಒಂಜಿ ಫುಡ್ಡನ್ನು ಡೌನ್ಲೋಡ್ ಮಲ್ತಿದ್ದೆ ಸೊ ಅಂಚನೆ ಮಲ್ಪೋಡು ಒಂದು ತೂವರೆ ಈಸಿ ಉಂಡು ತೂಕ ಐಕೆ ಮುಂಚಿದ ಬುಡಿಜ್ಜಿ ಬಟ್ ಎನ್ನ ಸ್ಟೈಲ್ಗೆ ಮಲ್ಪುನಿ ನಾವು ಪಡ ಮುಂಚೆ ಫ್ರೈ ಮಲ್ತದ್ದು ಪಾಡ್ದು ಮಲ್ಪುನು ತೂಕ ನಿಗ್ಲೆಗ್ಲ ಶೇರ್ ಮಲ್ಪೆ ಪಡ ಇನ್ನೇನು ಶೇರ್ ಮಲ್ಪು ಇದೇ ಗೊತ್ತು ಎಡ್ಡೆಂಡ ಶೇರ್ ಮಲ್ಪೆ ಎಡ್ಡಾಜಿನ ಏನು ಅನ್ಪೆ ಎಡ್ಡೆಂಡ ಮಾತ್ರ ಶೇರ್ ಮಲ್ಪೆ ಗಹನ್ ಬರೋದು ತುಂಬು ಎನ್ನ ಈ ಗಾರ್ಲಿಕ್ ಚಿಕನ್ ರೈಸ್ ಮಲ್ತದು ರೆಡಿ ಔಟ್ ಬಂದು ಆಸೆ ಇರ್ತದೆ ಸೊ ಒಂಚೇನಿ ಹಾಫ್ ಡೇ ಸೊ ಬರ್ಪೆ ಇತ್ತೆ ಒಂತ ಪುರ್ತಾನಾಗಲೆ ತುಂಬರೆ ಪೋಡು ಮುಲ್ಪ ಚಿಕನ್ ಪೂರ ಬೇಯರ್ದಿತ್ತೆ ನಾನೈತೆ ಏನು ಮಲ್ತಿತ್ತಿನ ರೈಸ್ ಬಣ್ಣಾಡು ಏನು ಗೀ ರೈಸ್ ಅದೆಲ್ಲ ಮಲ್ದೆ ಸೊ ಒಂಚದ ಏನು ಮಿಕ್ಸ್ ಮಲ್ತದು ಬುಣ್ಣಾಡು ಸೊ ನಮ್ಮ ಚಿಕನ್ ಗಾರ್ಲಿಕ್ ರೈಸ್ ರೆಡಿ ಹಾಕೊಂಡು ಮಸ್ತ್ ಶೋಕ್ ಆತಂಡು ಯಾನು ಎಡ್ಡೆ ಹಾಕೊಂಡು ಎಂದಿಜ್ಜಾಂಡು ಪಂಡ ಐಟಮ್ ಪೂರ ಕಮ್ಮಿ ಪಾಡ್ರೆ ಇದಕ್ಕೋಸ್ಕರ ಎಡ್ಡೆ ಒಂದು ಮಂದಿ ಎಂದಿತ್ತೆ ಬಟ್ ಅವು ಐಟಮ್ ಇತ್ತು ಏನು ತುಪ್ಪ ಪಾಡಿಯೆ ಸೊ ಅಂಚಾದ ಒಂಜಿ ಟೇಸ್ಟ್ ಉಂಡತೆ ನೆಕ್ಸ್ಟ್ ಲೆವೆಲ್ಗಾಂಡು ಮಸ್ತ್ ಶೋಕ್ ಆತಂಡು ನೆಕ್ಸ್ಟ್ ಟೈಮ್ ಏನು ಖಂಡಿತ ನಿಕ್ಲೆಗೆ ಈ ಗಾರ್ಲಿಕ್ ಚಿಕನ್ ರೈಸ್ ಹೆಂಚ ಮಲ್ಕೊಂಡು ಬಂದು ಶೇರ್ ಮಲ್ಪೆ ಓಕೆ ರೆಸಿಪಿ ಮಲ್ತದೆ ಸೊ ಇತ್ತಾಗ ಹನಲ್ಲೇ ತುಂಬರೆ ಪೋಂದುಲ್ಲೆ ಗಂಟೆ ಆತನ 12-5 ಆಂಡು ಗೊತ್ತು 7 ಗಂಟೆ ಬರ್ಪುನು ಅವ್ಳು 7 ಗಂಟೆ ಬಿಡ್ತು ಅಂತ ಗೊತ್ತು ಚಿನ್ನ ಶನಿವಾರ ಅಂತ ಅದು ಚೂರು ಬೇಗನೆ ಪೋದುಂತ್ವೆ ಅಪ್ಪಾಗ ನೆಕ್ಸ್ಟ್ ಟೈಮ್ಗೆ ಎಡ್ಡೆ ಹಾಕ್ನ ಟೈಮಿಂಗ್ಸ್ ಗೊತ್ತಾಗ್ನ ಅದಕ್ಕೋಸ್ಕರ ಹಿಂಗೆ ಹನ್ನ ಶಾಲೆ ಆ್ಯಂಡ್
ಪೋಯ್ ಬೇ ಬರ್ಸ ಹಾರ್ಪುಂಡು ಬೇ ಬೇಗ ಮುಂಜೆ ಕೂಡ ಬರ್ತಾ ಇದ್ದೀನಿ ಮಗ ಬರ್ಸದ ನೀರಾ ಇಲ್ಲಿದೆ ಎಲ್ಲಿ ಕೇಳ್ಸು ಕೊರ್ಪೆ ಕೈ ದಿಕ್ಲಿ ಮೂಲ್ ದಿಕ್ಕು ಯಾ ಪಲಾವ್ದಲ್ಲ ಗಜ್ಜ ಅದು ಏನ ಬಟಾಟೆ ಪೂರ ಬರ್ತಾರ ಬಟಾಟೆ ಇಜ್ಜಮ್ಮ ಪನೀರ್ ಬುಡದಾಲೆ ಪೂನಿ ಅವು ಚಿಕನ್ ಪೀಸ್ ಏನ ಮಲ್ಲ ಪಾಡಿನಲ್ಲ ಫಸ್ಟ್ ಟೈಮ್ ತಿಂದು ವೇಸ್ಟ್ ಮಾಡ್ಬೋದು ಅಮ್ಮ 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 ಸ್ಪೂನ್ ತಗೊಳ್చి ಅವು ಬರ್ಚಿ ಅವು ಬೋಡ್ ಓಮೆ ಅವು ಐಟು ತಿಂದ್ರೆ ಪುಜ್ಜಿ ಮಾಲೆ ಅವು ತೂಕನ ತೂಲ ನಾ ಕೊನೆ ಟೇಸ್ಟ್ ಮಂದಿ ಎಂಚುಂಡು ಪಲ್ಲೆ ಓಕೆ ಯಾನ ಟೇಸ್ಟ್ ಮಲ್ಪ ಎಂಚತನ ಬಂತ ಮುಪ್ಪು ತುಲೆ ಏತ್ ಶೋಕ್ ಬಿಡಿ ಆತಲ್ಲ ಪಣ ಸಪ್ರೇಟ್ ಏನು ಒಂದು ಮಲ್ತೀನಿ ಅಂಚ ಬಿಡಿ ಆಯ್ನಿ ನಂಗೆ ಗೊತ್ತುಂಡತೆ ಪಾಡ್ದೆ ನನ್ನ ಹಸ್ಬೆಂಡ್ ಬರ್ಪೂಜೆರಿಗೆ ಪೂಜೆ ಬರಂಡಿ ಎಂಚದ ಎಂಕ್ಲಿಗೆ ಮೆಲ್ಲದಿಲ್ಲ ನೈಸ್ ಮೆಲ್ಲದಿಲ್ಲ ಪರಿಮಳವಾದ ನಿಜವಾದ ಈ ವೆದರ್ದು ಮೊನ್ನ ಜೋರು ಮೋಡ ತೋರಿಸಿದ್ದು ಪನಿ ಬರ್ಸ ಬರೋದು ಈ ಚಿಕನ್ ರೈಸ್ ಉಣ್ಣತೆ ನಿಜ ಮಕ್ಕಳು ಈಸಿ ಇದಲ್ಲ ಆತು ಐಟಮ್ ಬರೋದಲ್ಲ ಪಾಡು ನಿಜ್ಜಿ ಯಾನು ಮಂದು ತೋರಿಸ್ಬೋದಿನಿ ಎಲ್ಲದಿನಿ ಸೂಪರ್ ಲಾಸ್ಟ್ ಇದು ನೆತ್ತ ಮಿತಿ ಒಂಚೂರು ತುಪ್ಪ ಪಡೆ ತುಪ್ಪದ ಫ್ಲೇವರ್ ಬರುತ್ತೆ ಮಸ್ತ್ ಲಾಯ್ ಕೊಡು ಇಷ್ಟ ನಿಂಗೆ ಮಸ್ತ್ ಇಷ್ಟ ನನ್ನ ಹಸ್ಬೆಂಡ್ ಪೂಜೆ ಬರೋಣಿಗೆ ಓಕೆ ನನ್ನ ಶನಿವಾರ ಹಂಗೆ ಏಪಲ ನಿದ್ರೆ ಆಡ್ತೀಜಿ ಬಾಲೇಜ್ ಅಂದೆ ಪಂಡ ಶಾಲೆಗೆ ಕೊಡ್ತಾಪಣದ ಅದನ್ನು ಬಾಲ್ಯ ತೊಂಬರೆ ಬಂದ ಹೂವೇ ಮಂಡಿ ನಿದ್ರೆ ಆಡ್ತೀಜಿ ಇನ್ನು ಅಣ್ಣ ಸೋಪುದು ಬರ್ಸದ ಸೌಂಡ್ ಕೇಳಿ ಜಪ್ಪುಡು ಓಕೆ ನಾನು ಮೊಕ್ಕದಿಪ್ಪೆ ನಾನು ಏನು ಬೇಗ ಬಂದದ್ದು ಇವತ್ತು ಜಂಜಿ ಬತ್ತರ ವರಣ್ಣ ಹಾಂ ಅಂದು ಜಂಜಿ ಬತ್ತಾರೆ ಪೋತುಲಿಂದು ಓಕೆ ಹೆಂಕ್ಲೇಗಿತ್ತೆ ಒಂಜಿ ಲೈಟ್ ಅದು ಸೂಪ್ ಮಲ್ಪೋಡು ಒಂಚೂರು ಗಾರ್ಲಿಕ್ ರೈಸ್ದ ಚಿಕನ್ ಒರಿದಿನತೆ ಆಯ್ತು ಒಂಚೂರು ಸೂಪ್ ಮಲ್ಪೋಡು ಹಾಕಂದು ಉಲ್ಲೆ ಆಯ್ತು ಒಂಜಿ 2-3 ಪೀಸ್ ಮಲ್ಲ ಉಂಡು ಅದು ಅಲ್ಲಿ ಮುಂಗತ್ತುಜಿ ಹೌದೇ ಸೂಪ್ ಮಲ್ಪಡು ಕೋರಿದು ಚುರುಪು ನೆತ್ತ ಸೂಪ್ಗೆ ಛೇ ನಾನು ಕಡ್ದು ಇದು ನಂಗೆ ಗೊತ್ತುಂಡು ಸೂಪ್ ಮಲ್ಪರೆ ಒಂದು ಆಂಡಲ ಯಾನು ಫ್ರಿಜ್ ಹಿಡಿದೀತೇವೆ ಒಂಚೂರು ಲೇಟೆ ಕ್ಲೀನ್ ಮಾಡ್ಕೊಂಡು ಫುಲ್ಲು ಅಲ್ಪ ಉಂಡು ನನ್ನ ಹಸ್ಬೆಂಡ್ ಬೇಗ ಬತ್ತಿರದೆ ಆಗುತ್ತಂಡೆ ಅಲ್ಪ ಕೋಡನಿಗೆ ತೊಚ್ಪದೆ ಗುಂಡಿದ ಸೊ ಅಲ್ಪ ಮಣ್ಣು ಬಾಡ್ದಿರ ತುಲೆ ಮಣ್ಣು ಬಾಡ್ರಂದು ಬತ್ತಿರು ಬೊಕ್ಕ ಅಲ್ಪ ದೈಪುರ ಉಂಡತಿ ನೆಟ್ಟು ಚಟ್ಟಿಡತ್ತು ತೊಟ್ಟಿಡಿತಿನ ದೈನ್ ಪೂರ ಸೈಡ್ಗೆ ನಡ್ಕ ಬಂದು ಇಪ್ಪ ಬೇಗ ಬೈದೇರಿನಿ ಸೊ ಅಂಚದು ಅಕ್ಲೆಗೋಸ್ಕರ ಏನು ಮುಲ್ಪೈತೆ ಸೂಪ್ ರೆಸಿಪಿ ಮಲ್ತೊಂದುಲ್ಲ ನಿಕ್ಲೆಗ್ಲ ಶೇರ್ ಮಲ್ಪ ಇಂಚ ಮಲ್ಪುನ್ ಬಂದು ಅಂಚನೆಗ ಹಲ್ಲ ತುಲೆ ಪಪ್ಪಗೆ ಹೆಲ್ಪ್ ಮಲ್ತೊಂದುಲ್ಲೆ ಸೂಪುಗು ಕೊತ್ತಂಬರಿ ಸೊಪ್ಪು ಜೀರಿಗೆ ಶುಂಠಿ ಬೆಳ್ಳುಳ್ಳಿ ಒಂಜಾರ್ದ ನೀರುಳ್ಳಿ ಬೊಕ್ಕ 2 ಕಾಯಿ ಮುಂಚಿ ಪಂಡ ಅವು ಖಾರ ಇಜ್ಜಿ ಕಾಯಿ ಮುಂಚಿ ಅದಕ್ಕೋಸ್ಕರ ಅವೇನು ಕಟ್ ಮಲ್ತದ್ದು ನೀನು ಗ್ರೀನ್ ಮಲ್ಪೆ
ಅಂಜನೆ ಗೀ ಪಾಡ್ದು ಚೆಕ್ಕೆಲ್ಲ ಬೊಕ್ಕ ಇರೆಲ್ಲ ಪಾಡ್ದು ಟೊಮೆಟೊ ನೀರುಳ್ಳಿ ಏನು ಪೂರ ಕರೆಕ್ಟ್ ಫ್ರೈ ಮಲ್ತೊಂದು ಬೊಕ್ಕ ಚಿಕನ್ ಆ್ಯಡ್ ಮಲ್ತೊಂದು ಒಂತೆ ಗರಂ ಮಸಾಲ ಒಂತೆ ಪೆಪ್ಪರ್ ಪುಡಿ ಬೊಕ್ಕ ಈ ಕಡಿತಿನ ಮಸಾಲ ಪೂರ ಪಾಡ್ದು ಸೊ ಮಿಕ್ಸ್ ಮಲ್ತದ್ದು ನಮಕ್ ಏತ್ ಅದ ಬೋಡ ಆತ ನೀರು ಕೊಟ್ಟುದು ವಿಸಿಲ್ ಕೊರ್ನಾಡು ನಮ್ಮ ಸೂಪ್ ರೆಡಿ ಆಪುಂಡು. ಚಿಕನ್ ಸೊಪ್ಪುಗು ವಿಸಿಲ್ ಕೊರದೀತೆ ಅನ್ನ 4 ವಿಸಿಲ್ ಕೊರ್ಪೆ ಆದ್ನೇಟ ವಿಸಿಲ್ ಆಯ್ನೇಟ ನಮ್ಮಲ್ಪ ಕ್ಲೀನ್ ಮಲ್ತೊಂದುಲ್ಲೆ. ಸಿಂಗ್ಲ ಸೂಪು ರೆಡಿ ಆಯ್ತು ಕಂಚಾತ ನಂದು. ಸೂಪರ್ ಆತು. तुलेगे दादा हाँ ग्लास तुलेगे ग्लासा सूपर रैप जा ಬೇತಿಜ್ಜ ಗ್ಲಾಸ್ ನಮ್ಮ ಡೌಲ್ ತಿಕ್ಕಿನ ಸ್ವಲ್ಪ ತಿಕ್ಕದಿನ ಉಲ್ಲಜ್ಜ ನೋವು ಅವು ಆಯ್ತಾ ನಮ್ಮ ಎಂತ ಯೂಸ್ ಮಾಡ್ಬೋದು ನಾವು ವೈಟ್ ಬರ್ಕನಾ ಒಂಜಿ ಬೌಲ್ ಇತ್ತು ಬೇತೆ ಮಾರೆ ಅಂದೆ ಮಾಮಿ ಮಾಮಿ ಬನೋರ್ಚಿ ಬರ್ರೆ ये रेशमा कना इज्जी पापा ओके ग्लास सूप रेडी ಆಗ್ತದೆ ಪಪ್ಪ ಸರಿ ಮಾಡ್ಕೊಂಡಿದ್ದೀರಿ ಪಪ್ಪ ಸರಿ ಮಾಡ್ಕೊಂಡಿದ್ದೀರಿ ಸರಿ ಮಾಡ್ಕೊಂಡಿದ್ದೀರಾ ನೀನು ಇದು ಬಂದ ಅರ್ಥ ಮಾತ್ರ ಪೀಸ್ ಮಾತ್ರ ಕೆಲದ ಮಲಮಲ್ಲೋಡು ಅಂಚತ್ತಿ ಎಲೆಲೆ ಮಲ್ಪರ ಅವು ಪೂರ ಎಲ್ಲೂ ಎತ್ತೀನಿ ಮಾಸಜ್ಜಾಡೆ ಮಾಸೆತ್ತಿನ ಕಡೆ ಅವು ಏನು ಗಾರ್ಲಿಕ್ ರೈಸ್ ಮಾಡ್ತಾ ಇದ್ದ என்ன பண்ணு ತಿಕ್ಕು ಹೋಗ್ಬೋಡು ಆಯ್ತು ಕೊಂದಿರು ಬರ್ಪ ಅಂದ
ತಿರುಗಿ ಸೋಫಾ ಪರಂಡ ಡೈನಿಂಗ್ ಟೇಬಲ್ ಸೋಫಾ ಬಾ ಇಲ್ಲ ಇಯರ್ಫೋನು ಬೀಗ ವಾಚ್ ಮೂಲೆನಾ ತಿಕ್ಕು ಜೈ ಅರ್ಜೆಂಟ್ ಅರ್ಜೆಂಟ್ ఇక్కడ టేబుల్ డ్రెస్సింగ్ టేబుల్ మీద పోదు మూలకున్నావా ಐಟ್ ಜಾಗುಂಡ ಐಟ್ ನಿನ್ನ ಪೌಡರ್ ನೀನು ಡೈನಿಂಗ್ ಟೇಬಲ್ ದೇವರೇ ಮುಟ್ಟೊಂದು ಎಂಕುಲು ನಿಜವಾದ ಡೈನಿಂಗ್ ಟೇಬಲ್ದ ಅಲ್ಪ ಎಲ್ಲ ಕುಳುಜವು ಲಾಸ್ಟ್ ಚೇರ್ ಉಂಡತಿ ಐಟ್ ಎಂಕು ಕುಳುಜದ ಪಂಡ ನಾವು ಒಂದು ವೇಳೆ ಜೋಕುಲು ಪೂರ ಕುಲುಂಡ ಪಂಡ್ರೆ ಐಕೋಸ್ಕರ ಇದು ಮೂಜಿ ಚೇರ್ ಮಾತ್ರ ಎಂಗ್ಲು ಯೂಸ್ ಮಾಡ್ಕೊಂಡು ಬೊಕ್ಕ ಎಂಗ್ಲೆ ಡೈನಿಂಗ್ ಟೇಬಲ್ ದೇವರ ಜಾಗಿಜ್ಜಿ ಐಕೋಸ್ಕರ ಎಂಕು ಮುಗೀತಿ ನಾ ಕುಲು ತಿನ್ನಿ ಬಲೆ ವೇಸ್ಟ್ ಮಾಡ್ಕೊಂತ ಸ್ವರೂಪ್ ಹಸ್ಬೆಂಡ್ ಟೇಸ್ಟ್ ಮಾಡ್ಕೊಂತೀವಿ ಹೆಂಗೆ ಈತೀನಿ ನೀರು ಬರ್ಲಿ ಉಪ್ಪು ಜಾಸ್ತಿ ಆಗ್ತದೆ ಉಪ್ಪು ಏನು ಕೂಡ ಪಾಡ್ನಿ ಜಾಸ್ತಿ ಆಗ್ತದೆ ಅಂದ ಮಸ್ತ್ ಜಾಸ್ತಿ ಆತನಾ ಜಾಸ್ತಿ ಆಗ್ತದೆ ಮೆಂಡೆ ಬೋನ್ ಮಾರೆ ಮೆಂಡೆ ಬೋನ್ ಚಪ್ಪ ಅದೇ ಜಾಸ್ತಿ ಆಗ್ತದೆ ಒಂಥರ ಜಾಸ್ತಿ ಇಚ್ಚಿ ದಾಲೇಜ್ ಏನಿದೆ ಮತ್ತೆ ದಾದಾ ಏನಾಗ ನೆ ಬಕೀರಿಗೆ ಗಾರ್ಲಿಕ್ ರೈಸ್ ಬೊಕ್ಕ ಕೊಡ್ಪೆ ಇತ್ತಿನ ಕೊಡ ಕೊರು ಎಂಚಲ ಅದು ಸೂಪರ್ ಉಂಟು ಹೌದಾ ನೀರಿಲ್ಲ ತೇವ ಹೊಂದಿತ್ತೆ ಏನಂದ ನಾಟಕ ಅಯ್ಯೋ ಚಂದ ದೀನ ಟ್ರೇ ದೀತೊಡೆ ಬರೇ ಇರೋ ಟೇಬಲ್ ಡೈನಿಂಗ್ ಟೇಬಲ್ ಏನಬೇ ಬೆಚ್ಚಾಣ ಬೆಚ್ಚಾಣಿಗೆ ಮೇಲೆ ಮೇಲೆ ಉಪ್ಪು ಇಲ್ಲಿ ಅಂಕ ಮೂರು ದಾರ ಇದ್ದಾರೆ ಏ ಬಾರಿ ಸರ್ ಭಾಗ್ಯಲಕ್ಷ್ಮಿ ಶುರುವಾತ ನಿಖುಲ್ ದಾರ ಇಟ್ಟು ಕೊಡ್ಸಿ ఈ సూపుడు చికెన్ సూపుడు ఇది పీస్ తిన్నాక ఇంకా మటన్ సూపు తిన్నానే ఫీల్ ಆಂಡು ಅಂಚೆನೆ ನನ್ನ ಹಸ್ಬೆಂಡ್ ಗಾರ್ಲಿಕ್ ರೈಸ್ ಪಾಡ್ದು ಕೊರಿಯೆ ಎಂಕುಲು ಗಂಜಿ ಉಂಡ ಹೆಂಗೆ ಗಂಜಿ ಮಲ್ತಿತ್ತೆ ಬೆಚ್ಚ ಬೆಚ್ಚ ಸೊ ಗಂಜಿಲ ಬೊಕ್ಕ ದಿಂಜಿದ ಕಜಿಪು ಮಧ್ಯಾಹ್ನ ಕಾಣೆ ಬೆಚ್ಚ ಮಲ್ದಿರ್ತದೆ ಸೊ ಎಂಕುಲು ಮಧ್ಯಾಹ್ನ ತಿಂತಿಜ ಹಂಚದು ಬೈಯಾಗ ತಿನ್ಕ ಬಂದು ದೀದಿತ್ತ ಕೋಡನಿಕಲು ಕೆಲವುದ ಕಮೆಂಟ್ ಮಾಡಿದ್ದಾರೆ ಸೊ ಈ ಎಂಚ ಉಲ್ಲ ರಂಜನೆ ಬ್ಲಾಗ್ ಮಲ್ಪಲೆ ಬಂದು ಸೊ ಇನ್ನ ಡೈಲಿ ಬ್ಲಾಗ್ ಮಲ್ಪಲೆ ಬಂದು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆ ನಾನು ಅರ್ಥ ಮಲ್ತಂದಿ ನಿಕ್ ಖಂಡಿತ ಯಾನು ಎಂಚ ಉಲ್ಲ ಎಂಚನೆ ವೀಡಿಯೋ ಪಾಡುವೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇನ್ನಿತ ಈ ಸಿಂಪಲ್ ದ ಬ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ ನನ್ನಲ್ಲ ದುಂಬಾಗಿ ಯಾನು ಏನಡ್ಲ